ಆಂಡ ಯೋಚನೆ ಮಲ್ಪುಲೆ ಬೇರೆದಾರ ಚತುರ್ಮುಖ ತಪ್ಪು ಮಾಡ್ತೇನಾ? ಮಾತೆಲ್ಲ ಚೇತುಲೆ ನಿದ್ರದ ಬಂತು. ಎನ್ನ ಮಲ್ಲಿಗೆ ಹೊರಕೆ ಉಳ್ಳಾಲೆ ಆನೆಗೆ ಗೊತ್ತಾಗಲೆ ಮೆಲ್ಲಕು ಮಲ್ಲಿಗೆದ ಊರು ಮುಡಿತದೆ. ಒಂಜಿ ಗಳಿಗೆ ಆಲಡ್ಡಿ ಐತೆ. ಎನ್ನ ಮಲ್ಲಿಗೆಗೆ ಮಲ್ಲಿಗೆ ಬರುತ್ತೆ. ಮಲ್ಲಿಗೆ ತೆರೆದಿದೆ, ಮಲ್ಲಿಗೆ ಉಡಲದ ಮಲ್ಲಿಗೆ ನಿತ್ಯದೆ. ಮಲ್ಲಿಗೆ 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 ಓ ಎನ್ನ ಮಲ್ಲಿಗೆ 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 ಓ ಎನ್ನ ಮಲ್ಲಿಗೆ. ಲಕ್ಲಿ ಮಲ್ಲಿಗೆ ಮಲ್ಲಿಗೆನ ದಾನಿ ತಿಂದಿರಿ, ದಾನಿ ತಿಂದಿರಿ. ಇತ್ತೆ ಗೊತ್ತಾಡಿಂಬಿ ಜಾನ ಅಕ್ಕಿ ಮತ್ತು ಹುಲ್ಲು ಕುಲ್ತೀನಿ. ಬೇರೆ ಕಾಲು ಮಲ್ಲಿಗೆ ನೀರಿಗೆ ದಾದನ ಸಂಬಂಧ ಉಂಟು, ಸತ್ಯ ಬನ್ನಿ. ಶಾಂತಮ್ಮ ಪಾಪ, ಶಾಂತಮ್ಮ ಪಾಪ, ಮೆಲ್ಲ ಮಧ್ಯಾಹ್ನ. ಮುಗಿಚಾರಲ್ಲ. ಇಂಚಿನ ಗಂಭೀರ ಆರೋಪ ಬರ್ತಾರೆ. ಯಾವನು ಮಲ್ಲಿಗೆ ಬಂಡೆ ಏರೇನೆ? ಏನೇನು? ನೀನೇನಂತೆ? ಏನದು? ಎನ್ನ ಪಾಲು ಮಲ್ಲಿಗೆ ಬಂಡೆ ಏರಿ ಹೀಗೆ. ಯಾರು ಎನ್ನ ಮಲ್ಲಿಗೆ? ಆ ಎಲ್ಲ ಸರ್ವಸ್ವ. ಅತ್ತೆ. ಅತ್ತೆ ಮಲ್ಲಿಗೆ, ಕಾಂಡ ಮಲ್ಲಿಗೆ, ಮಧ್ಯಾಹ್ನ ಮಲ್ಲಿಗೆ, ಮಲ್ಲಿಗೆ ಮಲ್ಲಿಗೆ ಪೂರ ಹೀಗೆ. ಅತ್ತೆ. ಆ. ಯಾನೇ ಅಂದು ಆಟ ಎನ್ನ ಕೈತಡೆ ಬರ್ತದೆ ಕುಟ್ಟುಡು ಅಜ್ಜ ತಾಯಿ ಬನ್ನೀರು. ಈ ಎನ್ನ ಬಿಡಿದೆ ಬಿತ್ತಿನೆಲ್ಲ ಬಿಡಿದಿರಿ ಕರೀನ ತುವಿಯಲಿಕ್ಕೆ ಅವಕಾಶ ಇಚ್ಚಿ, ಅರವರಿಗೆ ಒಂಜಿ ಕೈಗೆ ನಿನ್ನ ಪಾತ್ರಕ್ಕೆ ಅವಕಾಶ ಇಚ್ಚಿ, ನಿನ್ನ ಹುಟ್ಟು ಇಪ್ಪದ ಅವಕಾಶ ಇಚ್ಚಿ ಇನ್ನು ಬಂಡಾರ ಏಪಲ ಎನ್ನ ಬೆರಿಯೇ ಪುನಾರಿ ರಂದೆ ಅಜ್ಜ ಬಂದೀರು. ನನಗೆ ಗೊತ್ತಾಯ್ತ. ಇಚ್ಚಿ. ಕುಶಾಲ್ ಮಾಡ್ತಾನೆ. ಅತ್ತ. ಕನ್ನಡ ಬಡಿದ ಮೇಲೆ ಕುಶಾಲ್ ಕೂಡಿಯ ಎಪ್ಪಲ ಕನ್ನಡ ಬಡಿದು ಒಂದು ಪಾಪ ಕೂಡ. ಅಪ್ಪ ಕಪ್ಪ ಕುಶಾಲ್ ಕೊಡು. ಕಂಡನೆಗೆ ಕಂಡನೆ ಕೊಡುತ್ತಿಗೆ ರಟ್ಟು ಕುಲ್ಲವನೆ, ಏರಿಲ್ಲ ಏರ ತೂಕಿ ಉಡುತ್ತಿ ರಟ್ಟು ಕಂಡನೆ ಕುಲ್ಲವನೆ. ಅವು ಸಂಸಾರದೊಂದು ಸ್ವಾರಸ್ಯ. ಸರಸ ಜನನ ವಿರಸ ಮರಣ ಸಮರಸವೇ ಜೀವನ. ಒಂದು 2 ದಿನ ಕೋಪ ಕೊಡು ಕನ್ನಡ ಬಡಿದಿ. ಮೂಜಿನ ಮೂಜನಾನೇ ಆ ಬಾಂಧವ್ಯ ಎತ್ತು ಪ್ರೀತಿ ಕೊಡುತ್ತಿಲ್ಲ. ಅತ್ತಿ. ಎಪ್ಪಲ ಸಾಲುಗಡೆ ಇದ್ದಲ್ಲ. ಗಲಾಟೆ ಅವನು ಮೂಡು ಇಲ್ಲ ಕನ್ನಡ ಬಡಿದಿ. ಯಾವನೇ ಕುಸಾರು ಮಾಡ್ತಾನೆ, ಈ ದಾದ ಮಾಡ್ಕೊತ. ಒರೆಸ್ತೇನೆ. ಏರಿಗೆ ಏನು ಬಂದ್ರೆ ನಮ್ಮ ಮನಕರೆ ಕುಲ್ವೆ ಅಂತ ಕೆನ್ನಡ ಇದು ಕುಶಲ ಮಲ್ಪರೆ ಬರ್ತೀರ ಅಂತ ಅಂಡ ಯಾರು ಇಪ್ಪನಾಗ ಎನ್ನ ಕೋಣೆಗೆ ಬರ್ಪಾರಂದ ಒಂದು ಮಲ್ಲಿಗೆನ ಕೋಣೆ ಯಾರು ಆರೆ ನಾಡನ್ನು ಬರ್ತೀರಿ ಇರುಗಿರಾದ ಬೇಲೆ ಮುಳ್ಳು ಇತ್ತಿ. ಯಾವನೇ ಈ ಪುಣ ಅಂತಪುರ ಕೋಣೆಗೆ ಮತ್ತೆ ಅಲ್ಪ ಈ ಚಾಡು. ಐತಿ. ಎಲ್ಲ ನಮ್ಮನ್ನು ಮೂಡೆ ಬಾರಪ್ಪ. ಆ ಹೊರದ ಮಲ್ಲಿಗೆನ ಕೋಣೆಗೆ ಹೋಗ್ಬಿಡೋದು ಒಂದು ಕ್ರಮ. ತುಕ ಅವಳಿ ಪಳವನ್ನ ನಾಡನ್ನು ಮತ್ತೆ ನಾಡನ್ನು ಮೂಡಲ್ಲ. ಎನ್ನನೇ ನಾಡದ್ದು ಬರ್ತೀನಿ. ಸತ್ಯವನ್ನು ಬೇಡ, ಸತ್ಯವನ್ನು ಬೇಡ. ದಾದಿ. ಯಾನು ಸುಳ್ಳು ಬಂದ್ಕೊಂಡು ಅಂದ ನಾಡ. ಎಲ್ಲ ಈತು ಗೊತ್ತು ಈ ಜಾಗಕ್ಕೆ ಯಾನು ಇಪ್ಪೆ. ಮುಖವಾಡ. ಲೋಕಡೆ ಇಪ್ಪಾಯಾರಿಗೆ. ಅಯ್ಯೋ, ಅಂಚ ಬನ್ನಿರು ಬಲ್ಲಿರಿ. ಯಾನ ಸುಳ್ಳು ಬಣ್ಣ. ಅಂದಿ. ಆ ವಾ ಕಾರಣಗಳ ಯಾನು ಸುಳ್ಳು ಬಣ್ಣ ಸತ್ಯನೇ ಬಣ್ಣ. ಅಂದಿ, ದಾದನ ಒಂಜಿಗಳಿಗೆ ದಾದ ಪೂರ ಯೋಚನೆ ಮಾಡ್ತೀಯ. ಅಲ್ಲ, ಏಪಲ ಕಣ್ಣನಿ ಬಿಡಿದು ಸಂಶಯ ಬರಬಲ್ಲಿ. ಅಂದಿ. ಸಂಶಯ ಬಂದ್ಕೊಂಡು ಹೊರ ಬರ್ತದ. ಅವು ಸಂಸಾರ ಚಿತ್ರ ಚಿತ್ರ ಆಗಿದೆ ಲೆಕ್ಕ. ಕಣ್ಣನ ಕುರಿತು ಹೊಡೆದು ವಿಶ್ವಾಸ ಕೊಡು, ಬಿಡದಿ ಕಣ್ಣನೇ ವಿಶ್ವಾಸ ಕೊಡು. ಈ ಪ್ರಪಂಚನೇ ನಡ್ಕೊಂಡು ವಿಶ್ವಾಸ பண்ணுವ ಮೂಜಕ್ಷರಗಳು ವಿಶ್ವಾಸ. ಅವು ಇಚ್ಚಿನ ಹೋಗಚ್ಚೆ. ಬೇಜಾರು ಮತ್ತು ನಿಜಾದ ದ್ರೋಹ ಮಾಡ್ಸೋಣ ಜನ ನೀ ತಿಳಿಯೋದು ಜನ. ಅಂತಪ್ಪ. ಇಂಚ. ಎನ್ನ ಕಣ್ಣನೆ ಹತ್ತಿರ ಮೇಲೆ ಬರ್ತಾರೆ ಸಾಧ್ಯನೇ ಇಜ್ಜಿ. ಸಾಧ್ಯನೇ ಇಜ್ಜಿ. ಎನ್ನ ಕಣ್ಣಲ್ಲಿ ಸಾಮಾನ್ಯದ ಆ. ಶ್ರೀರಾಮಚಂದ್ರಿ. ರಾಮ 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 ರಾಮ. ದಾದಾಜಿ. ಅತ್ಯಂತರ ವರ್ಜಿತನು ಮಲಚಿ. ಆ, ಎರಡು ಪಾತ್ರರು ಎನ್ನ ಕೋಣೆಗೆ ಯಾರು ಬರಡು. ಅತ್ತೆ ಒಂದು ಬಂದು ಬೇಗ ಬರಲಿ. ಓಡೆಯ ಅವಸ್ಥೆ ನರಮಾಣಿ ಜನ್ಮದ ಎಂದು ಗೊಚ್ಚದ. ನಾನು ಒಂದು ವಿಷಯ ಯಾಣೆ ಅವರು ಈ ಯಾಣೆ ನಾನು ಸಮಾಧಾನ ಬಿತ್ತಲೆ ಎಂಚ ನಾಳೆ ನಮಗೆ ಬದುಕುವೆ. ನಾಳೆ ಒಡಲಿಗೆ ತಿರ್ಪಿನ್ನಡ ಏರಿನ ಅಂದು ಮಲ್ಪುಲಿ ಮಲ್ಪುಲಿ ಬಂದು ತೋಜಾಯ್ತ. ಅವನು ಸಂಶಯ ಪಡ್ಕೊಂಡು ವಿಷಾಕ್ಷಿ ಸತ್ಯನ ಮಣಕ ಸತ್ಯನ ಮಣಕ ಒಂದು ವಿಷಯ ಪಡ್ಬೇಯಾನೆ. ನಮ್ಮ ಸುಳ್ಳು ಬಂಡ್ರೆ ಬಲ್ಲಿ ಯಾನಕ್ಕೆ ಸುಳ್ಳು ಬಂಡೆ ಸುಳ್ಳು ಬಂಡ್ರೆ ಬಲ್ಲಿ ಸುಳ್ಳು ಬಂಡರೆ ಬಲ್ಲಿ ಅಂತಂದು ಒಂಜನಕ್ಕಳು ವಾಗ್ದಾನಗಳು ಸುಳ್ಳು ಬಂಡ್ರೆ ಇಚ್ಚಿ అంటే ನಾಂಜನಕ್ಕೆ ಬಂಡುಡ ಆಂಜನಕ್ಕಲ್ಲ ಸುಳ್ಳು ಬಂಡ್ರೇ ಬಲ್ಲಿ ಏಳು ಏಪಲ ಆಂಡ ಒಡೆದಿನ ಮಾತ್ರ ಸತ್ಯ ಬಂಡ್ರಿ. ನೀರ್ಲದ ಲೈಟ್ ಬಾರಿ ಕಮ್ಮಿ. ಕೊಡತಿಡ ಸತ್ಯ ಬಂಡೆ ಮಗೆ ಪೋಯಿ ಪಂಜನಕ್ಲೆಗ್ ಕಿಸಿರು ಹೇಳ್ದ. ಆಂಡ ಒಂದು ಯಥಾರ್ಥ ವಿಷಯ. ಎಂಚಿನ ಬೀಸುವ ದೊಣ್ಣೆ ತಪ್ಪಿದರೆ ಸಾವಿರ ವರ್ಷದ ಬಳಿಕ ಈ ಕಂಟಕದ ಒಂಜೊಂಜೊಂದು ಮಿತ್ತು ಬರ್ತದಿಲ್ಲ. ಹಲವಾರು ಸಮಸ್ಯೆಯನ್ನು ಬದುಕಿಗೆ.